ಹಲೋ ನಮಸ್ತೆ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್ ಇನಿ ಸಂಡೇ ನವೆಂಬರ್ 5 ರಡ್ಡ್ ವ್ಲಾಗ್ನ್ ಪೆಂಡಿಂಗ್ ದೀದ್ ಕೋಡದ ವ್ಲಾಗ್ ನಿನಿಯೇ ಪಾಡೊಂದುಲ್ಲೆ ಮೇಯ್ನ್ ಒಂಜಿ ರೀಸನ್ಗೋಸ್ಕರ ಮೂಲ್ತುಲ ರಡ್ಡ್ ಖಾಲಿ ಚಾಪರಂದುಲ್ಲೆರ್ ನಾನೆ ಐತಾರ ಅದು ಗಾಲಿ ಜಾನೆ ಬರ್ಲೆ ಐತಾರ ದಾಲೆ ನಾನೆ ವಿಜಯ ಓಡಿದ ಸಜ್ಞಾನ ನೋಡಿದೆ ಓಡಿದ ಸಜ್ಞಾನ ನೋಡಿದೆ ಕೋಡೆದ ಸಜ್ಞಾನ ನೋಡಿದೆ ಐಕ ತಿನಿಯಡಜ್ಜಿ ಎಂಕ್ ದಾಲ ಚಾಪರ್ನ ದಾಲ ತಿಂಡಿ ಇದ್ದಿಲ್ಲ ಸಮಾಧಾನ ಆಗಿ ಇದು ರುಪ್ಪು ಇನ್ನು ತಂಜನನೇ ಗತಿ ಫಂಕ್ಷನ್ ಉಂಟು ಮೂಜಿ ಫಂಕ್ಷನ್ ಉಂಟು ಹೀರೋಯ್ക്ക് പോപ്പാറ ಈರ್ ದೂರ ದೇಕ್ಬೋಲ್ಲ ಫಂಕ್ಷನ್ ಉಂಡಿನಿ ಮತ್ತೆ ಮೆಲ್ಲದಿಲ್ಲ ಮಾರಾಯ ಸುಮಾರು ಫಂಕ್ಷನ್ ಉಂಡೆ ಅಲ್ಲೊಂಜಿ ಖಾಲಿ ಚಾಪರ್ದು ಕುಂದ ನಮ್ಮ ಒಂಜಿ ತೆಡಿಲ್ದ ಸ್ವಿಚ್ ಕೊಡೆ ಆಫ್ ಆತನ ಅವರ ಹೈಫ್ ಅವ್ರು ಬರ್ತಾನೆ ಆಫ್ ಆಪ ಅಂಚೆನೆ ಆಫ್ ಆತೀನಿ ನಿನ್ನೆ ಅರ್ಧ ಕವಿತೆ ಸ್ವಿಚ್ ಆನ್ ಆಗ್ತದೆ ಅಂಚೆ ಸ್ವಿಚ್ ಕೂತಂದ್ರ ಇನ್ವರ್ಟರ್ ರಾತ್ರಿನೇ ಮುಗಿದ್ರು ಅಂಚೆ ಒಯ್ಕ್ಲ ಚಾರ್ಜ್ ಇಜ್ಜಿ ದಾಲೇಜ್ ವೀಡಿಯೋ ಇನ್ನು ಬ್ಲಾಗ್ಲ ಮಲ್ಪೆರ ಆಪುಜಿ ನಿನ್ನೆ ಮುಜಿ ಮುಜಿ ಫಂಕ್ಷನ್ ಕೊಯರಿತ್ತಲ್ಲ ಐರನ್ ಪೂರ ಪಾಡ್ಜಿನೆಲ್ಲ ಮಲ್ಲೇಜಿ ಬ್ಲಾಗ್ ಒಂಜಿ ಮಲ್ಪೊಚ್ಚ ತಾನು ಬೇಜಾರು ಆಗಿತ್ತು ಸಾಲಿಯನ್ ಒಂತೆ ಸ್ವಿಚ್ ಬಾರ್ದು ಕೊರಿರು ಒಂತೆ ಮೊಬೈಲ್ ಚಾರ್ಜ್ ಇದ್ದಿಲ್ಲ ಒಂತೆ ಮೊಬೈಲ್ ಚಾರ್ಜ್ ಇದ್ದಿತ್ತೆ ನೆಟ್ ರಾತ್ರಿ ಆಫ್ ಆತನ ಕಂತೇನೆ ಎಂಕ್ಲೆ ಗೊತ್ತಿಜ್ಜಿ ಆಫ್ ಆದಿಪ್ಪು ಪಂಡ ಮುರಾಣಿ ಇಂಚಿ ತೆಡಿಲು ಪಂದ ಚಾರ್ಜೇ ಮಲ್ತದಿ ಜಲ್ಪ ಗೆಲ್ಡು ಪೂರ ಆಫ್ ಮಲ್ತಿದ್ದು ಇದು ಒಂದಿತ್ತ ಫಂಕ್ಷನ್ ಒಂಜಿ ಎಲ್ಲ ಫ್ಯಾಮಿಲಿ ಫಂಕ್ಷನ್ ತೂಕ ಅದಂದು ಅದಕ್ಕೆ ಒಂಜಿ ಬೋಡಾಯಿನ ಎನ್ನ ತವರೂರು ಬಂದೇರದ ಅಳ್ತ ಬೊಕ್ಕೊಂಜಿ ಇಂಚೆನೆ ಗುಟ್ಟದ ಅಂಚ ತೂಕ ಇಂಚ ಪೂರ ಕವರ್ ಹಾಕೊಂಡು ಗಂಟೆ ಒರಂಬ ಕಾಲಾಂಡು ಇದು ಬೇಗ ಬಿದಾಡುಜಿ ದಯಪಂಡು ಇಲೆಕ್ಟ್ರಿಷನ್ ಬರ್ಪೆ ಅಂತೀರಿ ಇಲೆಕ್ಟ್ರಿಷನ್ ಬತ್ತವದು ಅದಂತೂ ಇಲೆಕ್ಟ್ರಿಷನ್ ಒಂಜಿ ಬತ್ತದ ಐಬೊಕ್ಕ 10 ಗಂಟೆಗೆ 10:30ಗೆ ನನ್ನ ಬರ್ಪೆ ಅಂತೀರಿಗೆ ತೂಕ ಬತ್ತದೊಂಜಿ ಆದ ಬೋಂಡ ಸಮಾಧಾನ ಫ್ರಿಜ್ ಪೂರ ಮಸ್ತ್ ತರಕಾರಿ ಇತ್ತುಂಡು ಬೊಕ್ಕ ಕೊಜಪ್ಪುಂಡು ಪೇರ್ 2 ಪ್ಯಾಕೆಟ್ ಒಟ್ಟಿಗೆ ಬೆಚ್ಚಮಂತೆ 2 ಪ್ಯಾಕೆಟ್ ಇತ್ತು ಪಂಡ ಒಂಜಿ ಪ್ಯಾಕೆಟ್ ಜ್ಯೂಸ್ ಬಂದು ಕಲಿದಿನ ಕೋಡೆ ಬಯ್ಯ ಬನ್ನಾನೆ ತಿಡಿಲು ಪೂರ ಇತ್ತು ಜ್ಯೂಸ್ ಮಾಡ್ತಿದ್ವಿ ಕೂಡ ಕೋಡೆಗೆ ಅಂತಿನ ಅಂಚ 2 ಪ್ಯಾಕೆಟ್ ಇತ್ತು ಪೂರ ಬೆಚ್ಚಮಲ್ದಿಯೆ ಒರಿಂಡ ಉಪ್ಪಾಡು ಇಜ್ಜಿನ ಬೊಕ್ಕ ಕೊಜಪ್ ಮಲ್ಪುನು ಒಂಚೂರೊಂದು ಪಾರ್ದಿದ್ದು ಬೊಕ್ಕ ಫೀಸರ್ ಇಡ್ಲ ಇತ್ತ ಪೇರು ಬೆಚ್ಚ ಮಲ್ಪತ್ತ ಫೀಸರ್ ಇಡ್ಲದೆ ತೀತಿನೊಂದು ಉಂಟು ಬಾವೆ ಪೂರದ ಆದಾಪುಣ ಮಂಡೆ ಹೆಚ್ಚ ಏಪರ ಫ್ರಿಜ್ ಫಾಸ್ಟ್ ಇಪ್ಪುಣು ಒಂಜೆರ ದಿನ ಕರೆಂಟ್ ಇಜ್ಜಿನಲ್ಲ ದಾಲ ಚೌಲಿ ಆಪುಜಿ ಫುಲ್ ಕೂಲಿ ಇಪ್ಪುಂಡು ಈ ಸಲ ದಾದ ಪಂಡ ಮೂರಡಿ ಮಸ್ತ್ ಪುಗೆ ಪೋಂದಿತ್ತು ಬರ್ಸಲ್ಲ ಉಂಡತ್ತ ವೆದರ್ ಒಂಥರ ಟಂಡಿ ಉಂಡತ್ತ ಪಂಡೆ ಮಜಿ ಸ್ಲೋ ದಿತ್ತೆ ಫ್ರಿಜ್ ಅವಿತ್ತೆ ಲಕ್ಕ ಸ್ಲೋ ಆತಂಡು ಇಲೆಕ್ಟ್ರಿಷನ್ ದರ್ 10:30ಗೆ ಬರ್ಪೆ ಪಣ್ಣಾರ್ಲ ಒರಂಬಾರೆಗೆ ಬತ್ತೇರು ಅಂಚೆ ಮುಲ ಅರ್ಧನೇನು ಪೂರ ಡಿವೈಡ್ ಮಲ್ತೊಂದುಲ್ಲೆ ಮಷಿನ್ದ ಬೇತೆ ಕೈಟಾರ್ದುನೇನು ಬೇತೆ ಪೂರ ಎಲೆಕ್ಟ್ರಿಷನ್ ದರ್ ಬತ್ತೇರು ಬೇಲಾಗ್ತದೆ ನಮ್ಮ ಕರೆಂಟ್ ಇಜ್ಜಿನ ಫಾಲ್ಟ್ ತಿಕ್ಕೊನ ಬಂಗಾಗೆ ಅಂಚ ಅತ್ತೆ ಟೆನ್ ಕುಂಟದ್ದು ಬಾಡ್ಗ ಆಯುಷನ ಯೂನಿಫಾರ್ಮ್ ಮೇಯ್ನ್ ಅಂತ ಒಂದು ಪಾಡ್ಗ ಅಂದಕ ಮುಕ್ಕಳು ಮೂಲು ಬೊಬ್ಬೆ ಪಾಡ್ದಿರ್ದಲ್ಲ ಮೂಲೆ ಉಂಟೋಡು ಹಾಕೊಂಡೆ ಗಡಿ ಮೀಟ್ರ್ ದಡೆ ಬಂದಾಗ ಬೊಬ್ಬೆ ದೀಪೇರು ಬರ್ರೆ ಉಡ್ಪುಜೇರು ಅವಡಿ ನಕುಲು ರಡ್ಡು ಮೂಜಿ ಫಂಕ್ಷನ್ ಮೂಜಿಲ ಎನ್ನ ಸೈಡ್ ದಾನೆ ಐಟ್ ಒಂಜಿ ರಿಸೆಪ್ಷನ್ ಅಂಚ ಎಂಕದು ಫ್ಯಾನ್ಸಿ ಸಾರಿ ಪಾಡೋಡ ಬಾರ್ಡು ಸಾರಿ ಪಾಡೋಡ ಅಂದು ಕನ್ಫ್ಯೂಸ್ 2 ಫ್ಯಾನ್ಸಿ ಸಾರಿ ದೆತ್ತಿನಲ್ಲ ದೀದು ಗುಡಿಯ ಪಂಡ ಮದಿಮೆಗ್ ಸರಿ ಆಪುಜಿ ಎಂಕ್ ಫ್ಯಾನ್ಸಿ ಸಾರಿ ದಾದನ ಅಂಚಂದೊಂಜಿ ಸ್ಮೂತ್ ಸಾರಿನೆ ಕೈರನ್ ಮನ್ಪೊಡು ನಿಜ್ಜ ಅಂಚಂದೇನೊಂಜಿ ದೆತ್ತು ದೀತೆ ಈ ಸಾರಿ ಬುಂಡ ಬೇತೆ ಬಾರ್ಡರ್ ಸಾರಿ ಎಲ್ಲ ಪಾಡೋಲಕ್ಕೆ ಜೈರನ್ ಮಲ್ಪೊಡೆ ಹಾಕೊಂಡು ಪಲ್ಲು ಬೊಕ್ಕ ನೆರಿಗೆಗ್ ಇಲೆಕ್ಟ್ರಿಷನ್ ದಾರ ಬತ್ತು ಬೋಯ್ರ ಆಂಡಲ ನಮ್ಮ ಕರೆಂಟ್ ಸಮ ಆಯ್ಜಿ ದಾಯಪಂಡ ಕರೆಂಟ್ ಇಜ್ಜಿ ಕೊಡೆ ರಾತ್ರಿ ಪೋತಿನ ಕರೆಂಟ್ ಬೈದಿನ ಇಜ್ಜಿ ಇನ್ವರ್ಟರ್ಡ್ ಚಾರ್ಜ್ ಖಾಲಿ ಆತುಂಡು ಅಂಚಾರೆಗ್ ಫಾಲ್ಟ್ನ ಡ್ರಾ ಒಂದಿಜ್ಜಿಗೆ ಓಲಾಂಡಲ ಶಾರ್ಟ್ ಸರ್ಕ್ಯೂಟ್ ಇತ್ತುಂಡ ಶಾರ್ಟ್ ಆಫ್ನ ಪೂರ ಇತ್ತುನಾಂಡ ಆ ಸ್ವಿಚ್ ಉಂತು ಜಂಚನೆ ಟ್ರಿಪ್ ಹಾಕೊಂಡು ಪಂಡೇರು ಇಜ್ಜಿಂಡ ಸ್ವಿಚ್ ಬೋದಿ ಪೋಡೊಂದು ಫಾಲ್ಟ್ನ ಡ್ರಾ ಆಪುಜಿಂದು ಸೊ ಕರೆಂಟ್ ಜನ್ನದ ಹತ್ರ ಆಯ್ಜಿ ಆಂಡ ಇನ್ವರ್ಟರ್ಂದು ಕೊರ್ದು ಆ ಸ್ವಿಚ್ ಒಂಜಿ ಟ್ರಿಪ್ ಒಂದಿಲಕ ಮಲ್ತೇರು ಆಂಡ ನಮಕಿತ್ತ ಕರೆಂಟ್ ಇಜ್ಜಿ
ಅಂದ ಪಿದಾಡ್ರೆ ಭಾರಿ ಭಂಗ ಒಂದುಂಡು ನಾನು ಆ ಪಿದಾಡ್ಗ ಹೆಂಚಲ್ಲ ಮೇಲಾನೆ ಬಂದು ಪಿದಾಡ್ ರೆಡಿ ಮಾಡ್ತಂದುಲ್ಲೆ ಆಂಡ ಎಂಕ್ ಸೆಕೆಟ್ ಒಂಜಿ ಐಲೈನರ್ಲ ಉಂತುಜಿ ಪಾಡ್ನ ನೀರಾದ ಜಪ್ಪುಂಡು ಎಂಕ್ ಸೆಕೆ ಭಯಂಕರ ಸ್ಪೆಷಲಿ ಫೇಸ್ಲ ತಾರಲ್ಲ ಮಸ್ತ್ ಎಂಕ್ ಬೆಗರುನು ಅಂಚದ ಎಂಕ್ ಪಿದಾಡ್ನು ಪಂಡಿತ ದಂಬು ಕಟ್ಟೊಂದುಂಡು ರಿಲೇಟಿವ್ ಫಂಕ್ಷನ್ ಅಂದು ಮಾತ್ರ ಪಿದಾಡೊಂದುಲ್ಲೆ ಜನ ಮನೀ ಪಂದೆ ಕುಲ್ದುವೆ ಓಲ ಬೊರ್ಚಿಂದು ಪಂಡ ಕರೆಂಟ್ನ ಕಾಪಾಡು ಇನ್ವರ್ಟರ್ ಎಂಟಿ ಆತನ ಕರೆಂಟ್ ಬಂದಾಗನೆ ಒಂದು ಚಾರ್ಜ್ ದಿ ಹೊಡಿತೆ ಆನ್ ದೀಪುಲ ಕಲೆಜ್ಜಿ ಕಂಬ ಮಗರ್ದನಿ ಅಂಚನೆ ಕುಜಲ್ಲ ಚಂಡಿ ಉಂಡು ಕುಜಲ್ಲ ಡ್ರೈ ಮಲ್ಪುಲಕ್ ಇಜ್ಜಿ ತರೆಲ್ಲ ಬರ್ಚಾರ ಒಂದಿ ಅಂಚೆ ಎಂಚಲ ಒಂಜಿ ಒಟ್ಟಾರೆ ಪಿದಾಡಿ ಬೊಕ್ಕಾನು ವೀಡಿಯೋನೇ ಮಲ್ತಿಜಾನ್ ಸರಿಗಟ್ಟು ಪಿದಾಡ್ದಿನೇ ಇಜ್ಜೈಕ್ ಬಡದು ಫಸ್ಟ್ ದ ಫಂಕ್ಷನ್ ಪರಂಗಿ ಬೇಟೆಡ್ ಇತ್ತೆ ಫಸ್ಟ್ ದ ಫಂಕ್ಷನ್ ನಾನು ಅಟೆಂಡ್ ಮಲ್ತೊಂದುಲ್ಲೆ ಅಲ್ಪ ಪೋನಾಗ ಆ ಒಂದಿತ್ತು ನಂಚದ ಹೆಂಗೆ ನಡು ನಾನು ಬಾರಿ ಡೇಟ್ ಪೋದು ವಿಶ್ ಮಲ್ತು ಬತ್ತೀನಿ ಅಂಚದು ವೀಡಿಯೋ ಮಲ್ಪೆರ ಆಯ್ಜಿ ಫಸ್ಟ್ ಟೈಮ್ ನಂತುರುಡು ಚೂರ್ಲ ಬ್ಲಾಗ್ ತಿಕ್ಕಂದಿನಿ ಮೂಜಿ ಫಂಕ್ಷನ್ ಇತ್ತಿನಡ್ದ ಹತ್ರ ಪಿದಾರ್ದಿನ ಆಲ್ರೆಡಿ ಲೇಟ್ ಆದೆ ಅಂಚಾದ ಮಸ್ತ್ ಟೈಮ್ ವೇಸ್ಟ್ ಮಲ್ಪಲಕ್ ಇಜ್ಜಿ ಒಲ್ಪಲ ವೀಡಿಯೋ ಮಲ್ತೊಂದು ಪೂರ ಬೇಗ ಒಂಜಿ ವಿಶ್ ಮಲ್ತದು ಬೇಗ ಪಿದಾಡುನೆ ಪ್ರತಿ ಫಂಕ್ಷನ್ ಇಡ್ಲ ಅಂಚ ಸೆಕೆಂಡ್ ಫಂಕ್ಷನ್ ಪೋಂದುಲ್ಲ ಒಂದೊಂದೇ ದೂರ ಉಂಡು ಸೆಕೆಂಡ್ ಫಂಕ್ಷನ್ ಇದು ಒಂಜೇ ಫಂಕ್ಷನ್ ಪೋಪುನಾಂಡ ಅವಳು ವೀಡಿಯೋಲ ಮಲ್ತೊಂದು ಕುಲ್ಲೊಲಿ ಫೋಟೋಸ್ಲ ದೆತ್ತೊಂದು ಕುಲ್ಲೊಲಿ ಮಾತಲ್ಲ ನಿಕ್ಲೆಗ್ಲ ಎಕ್ಸ್ಪ್ಲೇನ್ ತೋಜ ಅವಲಿ ಪನೊಲಿ ಇಂದು ಅಂಚ ರಡು ಮೂಜಿ ಇಪ್ಪುನಾಗ ಅಂಚ ಮಂತೊಂದು ಕುಲ್ಲ ರಾಪುಜಿ ಬೊಕ್ಕದಾದ ಪಂಡ ಪಂಡಿನೆ ಕೊಂಜಿ ಪೋಡಾಪ್ನ ಅವಳ ಸ್ಪೆಷಲಿ ಎಂಕುಂದು ಇನ್ವೈಟ್ ಕೊರ್ಪೆರತ್ತೆ ಎಂಕುಂದೆ ಪನ್ಪೆರತ್ತೆ ಸ್ಪೆಷಲ್ ಅದು ಅವೇನು ಯಾನು ಮಿಸ್ ಮಲ್ಪುನೆದು ಏತು ಬಂಗಾಂಡಲ ಪೋಯರೆ ಟ್ರೈ ಮಲ್ಪೆ ದಾಯ ಪಂಡ ನಮಕ್ ಪನ್ಪು ನೀರು ಪನ್ಲೆಗೆ ನಮ್ಮಡ ಮೋಕೆ ದೀದತ್ತ ನಮಕ್ ಸ್ಪೆಷಲ್ ಆದ ಇನ್ವೈಟ್ ಮಲ್ಪುನು ಸ್ಪೆಷಲ್ ಆದ ಗಡಿ ಬರ್ಪರತ ಅನ್ಪುರಕೇನು ಸೊ ಅಂಚಿನ ಕ್ಯಾನ್ ಪೋಪೆ ಸೆಕೆಂಡ್ ಫಂಕ್ಷನ್ ಬನ್ನ ಮುಲು ಒನಸ ಒಂದಿತ್ತಂಡು ಸಾಧಾರಣ ಅಂಚ ಬೊಕ ವಿಷಯಗಳು ಅಂತಿತ್ತೀರಿ ಯಾನೊಂಜಿ ಸೇರ್ದು ಮುಲು ವಿಷಯ ಗುಂತಿಯ ಪಂಡ ಲೈಂಡ್ ಬತ್ತಿನತ್ತು ಹಿಡಕ್ಕೆ ಸೇರ್ದು ಬತ್ತೀನಿ ಅಂತ ಇರ್ತೇರು ಅಂಚ ಯಾನ್ಲ ವಿಷಯ ಗುಂತಿ ಈ ಡೇಟ್ ಸೇರ್ದು ಯಾನ್ ಲೈನ್ ಗುಂತಿನತ್ತೆ ಯಾನ್ ಈ ಡೇಟ್ ಸೇರ್ದು ಅಂತೀನಿ ವಿಷಯ ಪೂರ ಮಲ್ತಾದ ನಮ್ಮ ಮೂಲು ಮದಿಮಲ್ನ ಕೋಣೆಡುಲ್ಲ ಆ್ಯಕ್ಚುಲಿ ಈ ಫಂಕ್ಷನ್ಗೆ ನೋ ಪ್ರೆಸೆಂಟೇಷನ್ ಓನ್ಲಿ ಬ್ಲೆಸ್ಸಿಂಗ್ಸ್ ಆಂಡಲ ಕೆಲ ಹೊಂಜಿ ಕೊರ್ಪುನ ಪಂದಿತ್ತಿನೇಕ್ ಕೊರ್ಪೆರೇತ ಸೊ ಅಂಚ ಬೊಕ್ಕ ಮೂಲು ರೂಮುಗು ಬತ್ತೆ ಕೊಂತೆ ಫೋಟೋಸ್ ಪೂರ ದೆತ್ತ ನಮ್ಮ ದಾಯ ಪಂಡ ಇತ್ತೆ ಕುಡೊಂಜಿ ಪೋಡು ಸಾಲೆನ್ ಬೊಬ್ಬೆ ಆಡ್ವೇರು ಅಂಚ ಒಂತೆ ಫೋಟೋಸ್ ದೆತ್ತ ಆಯುಷ್ ಒಂತೆ ರಿಲ್ಯಾಕ್ಸ್ ಲಾಣ್ಮೂಲ ಅಂತ ಎ ಸಿ ಪೂರ ಪಾರ್ದಿತ್ತೇರತ್ತ ಇತ್ತೆ ನಮ್ಮ ರಡ್ನೆ ಫಂಕ್ಷನ್ ಒನಸ್ ಪೂರ ಅದು ಪಿದಾಡಿಯ ಪೂರ ಒಟ್ಟಿಗೆ ಬೈದೊಲಿ ನಮಕ್ ಆಂಡ ನಮ್ಮ ಕುಡೊಂಜೆಕ್ ಪಾಯರುಂಡ ತಾಯಿರ್ದ ಕುಡೊಂಜೆಕ್ ಪೋದು ಕುಡ ಒಂಜಿ ಬೇತೆಕ್ ಪಾಯರುಂಡು ಫಂಕ್ಷನ್ ಅತ್ತು ಬೇತೆಗ ಪನ್ಪೆ ಅಂದಾದಂದು ಇತ್ತೆ ನಮ್ಮ ಮೂಜನೆ ಫಂಕ್ಷನ್ ಪೋಂದಿಲ್ಲ ಮೂಜನೆ ಫಂಕ್ಷನ್ ಒಲ್ಪ ಅಂದು ಗೆಸ್ ಮಲ್ಪಲೆಗೆ ಈ ರೋಡ್ ತುನನಿಕ್ಲೆ ಗೊತ್ತಾವು ಗೆಸ್ ಮಲ್ಪಲ್ಯ ಹತಿ ಯಾನೆ ಪನೋಡ ಆಲ್ಮೋಸ್ಟ್ ಅದೆಂಗ್ಳು ಬರೊಂದೆ ಎಪ್ಪು ನಂದು ಬೊಕ್ಕ ಎನ್ನ ಫ್ಯಾಮಿಲಿ ಫಂಕ್ಷನ್ ಜಾಸ್ತಿ ಗ್ಲಾಸ್ ದಾದನ ಸ್ಪ್ರೇ ಮಲ್ತಿ ಲೈಟ್ వచ్చినಲ್ಲ ಅದೇ ಒಂಜಿ ಫ್ಯಾಮಿಲಿ ರೋಡ್ ಸೈಡ್ ಅಂತ ಒಂದಿತ್ತು ನೈವೇರಿರ ಪಕ್ಕ ಬತ್ತೆ ಗ್ಲಾಸ್ಗೆ ಅದನ್ನು ಸ್ಪ್ರೇ ಮಲ್ತಿದ್ದು ಅದನ್ನು ಒಂಜಿ ನಮ್ಮ ಟ್ರೈ ಪೋಡ್ಲಕ್ಕಿತ್ತು ನೈಟ್ ಒಚ್ಚಿ ಅದು ಯಾನು ಪರ್ಸರ್ದು ಕಾಸು ದೆಪ್ಪೆರಂದ ಅನ್ನಗ ಮೂಲ ಸಿಗ್ನಲ್ ಬುಡ್ಡು ಅಂಚ ಬಕ ಆಗ್ದಾಲ ಕೊರ್ರೆ ಆಯ್ಜಿತ್ತೆ ನಮ್ಮ ಮೂಜಿನ ಫಂಕ್ಷನ್ ಅಟೆಂಡ್ ಮಂತ್ ಅವಳು ವಿಶ್ ಮಂತ್ದು ಕುಡ್ಲಾಗ ಬತ್ತಿಂದ ಆಯ್ ಬಂಡ ಸಾಲಿಯನ್ ಬೊಬ್ಬೆ ಪಾಡೊಂದಿತ್ತೇರು ಬೇಗ ಇಲ್ಲ ಪೋಡು ಅವಳು ಕರೆಂಟ್ ಬತ್ತನದಾದ ಆಂಡ ಬಂದು ಆಂಡ ಕುಡ್ಲಾಗ ಬರೋಡು ಎತ್ತಂದು ದಾಯ ಪಂಡ ಬರ್ರೆ ಟೈಮ್ ಇಜ್ಜಿ ಇಂದುವೇ ಲಾಸ್ಟ್ ಸಂಡೇ ದಾಯ ಪಂಡ ದೀಪಾವಳಿ ಬತ್ತನ ದೀಪಾವಳಿದ ಪರ್ಚೇಸಿಗೆ ಅಂಚಮೂಲು ಪರ್ಚೇಸಿಗೆ ಬೈದ ಒಂತೆ ಕ್ರ್ಯಾಕರ್ಸಿಗೆ ನೆತ್ತ ಒಂಜಿನಿಕ್ಲೆಗೆ ಇನ್ಫಾರ್ಮೇಷನ್ ಡೀಟೇಲ್ ಅದು ಹಾನೆಸ್ಟ್ ರಿವ್ಯೂ ಪೂರ ಕೊರಡು ಬಂದ ಆ ಸೈಡ್ ಯಾನ್ ಈ ವ್ಲಾಗ್ ಮುಲ್ತ ಪಟಾಕಿ ದೊನ್ನೇನು ಎಲ್ಲದ ವ್ಲಾಗ್ ತೋರಿಸ್ಪವನಿಕ್ಲೆ ಡೀಟೇಲ್ಸ್ ಅದು ಪನ್ ಪೈಕ್ ಬೋರ್ಡದ ರಡ್ಡು ವ್ಲಾಗನ್ ಪೆಂಡಿಂಗ್ ದೀದು ಕೋಡದ ವ್ಲಾಗನ್ ಇನಿಯೇ ಪಾಡೊಂದುಲ್ಲೆ ಅಂಡ್ ಈ ಮದಿಮೆದ ವ್ಲಾಗನ್ನು ಪಾಡಂದು ಎಂಗೆ ಪಟಾಕಿದ ವ್ಲಾಗ್ ಪಾಡ್ರೆ ಅಪ್ಪಜಿ ಸೊ ಐಕ್ ಮದಿಮೆದೇನು ಫಸ್ಟ್ ಪಾಡ್ಯ ಪಟಾಕಿದೇನು ಎಲ್ಲೇ ಪಾಡ್ವೆ ಸ್ಟೇಟ್ ಬ್ಯಾಂಕ್ ಮೀನು ತಂದ ಬಂಡೇರು ಸಾಲಿಯಾನು ಅವಳು ಕೂಡ ಹೆಂಗೆ ಕುದಾಸಿನ ಅಣ್ಣ ನಾ ಪರಂಗಿ ಬೇಟೆಡ್ ಕೊಡ್ಚಿ ಮೂಲೊಂಜಿ ಓಲ್ ಅಡ್ಡಾರ್ದು ಅಲ್ಪ ಮೀನುಂಟು ತುಕ ದೊತ್ತನ್ಗ ಮೀನುಂಡು ಕೊಡ್ಡೇಯಿ ಬೊಕ್ಕ ಆಡ ಒಬ್ಬರುಂಡು ಅಣ್ಣ ಮೊಕ್ಲಿಗೆ ಇಷ್ಟ ಅಪ್ಪನು ಬಂಗುಡೆ ಬೂತಾಯಿ ಅಲ್ಲ ಬೂತಾಯಿ ಮಾತ್ರ ಫ್ರೆಶ್ ಉಂಡು ಮಲ್ಪೆದಾನೆ ಮಲ್ಪೆದ ನಿನ್ಗೆ ಕೊಡ್ಡೆ ಹೇಗೆ ಕೆ ಜಿಗೆ ತಿರ್ತು ಚೈದಿಂಜಿ ಕಾರ್ ತಿರ್ತುಣ್ಣ ಅದೇ ಕಾರ್ ಅವ್ರು ತಿರ್ತು ಆತ ಫಾಸ್ಟ್ ಇದ್ದೀರಿ ಅಕ್ಕಲು
ಅಲ್ಲೇ ಮೇಲೆ ಗಾಡಿ ಆತನೆ ಗಾಡಿ ತೋಜಿ ಊರ್ದುನಲ್ಲ ಬಯ್ಯದ ಚಾಕಂಜಿ ತಿಂಡಿದ ತಂದ್ರೆ ಮುಲ್ಪನೆ ನಮ್ಮ ಅಲ್ಪನೆಂಜಿ ನಮ್ಮ ಕೊಂತೆ ಪಾಯರುಂಡು ಮುಲ್ತೊಡ್ದು ಮುಲ್ಪನೆಂಜಿ ಉಂಟಾದಿರ ಹೋಟೆಲ್ಡ್ ತಿಂಡಿದಲ್ಲ ದೊತನ್ಗಂದ್ ಬಯ್ಯದ ಚಾಕ್ ಅಂಚ ಇಂಚಿ ನೆನಪು ಮಲ್ತೆ ಮೂಜಿ ಮದ್ಮೆ ದೊಟ್ಟಿಗೊಂಜಿ ಪಟಾಕಿದ ಶಾಪಿಂಗ್ ಲಾಂಡ್ ದೀಪಾವಳಿದ ಪರ್ಚೇಸ್ ತಲ ಆದಂತ ಅದಾಗೆ ಕರೆಂಟ್ ಬೈದುಂಡು ಲಾರಿ ಹೋತು ಜಿ ಕರೆಂಟ್ ಬೈದುಂಡು ಬರ್ಸ ಬೈದುಂಡು ಲಾರಿ ಹೋತು ಜಿ ಲಾರಿ ಲೋಡ ಕರೆಂಟ್ ಬೈದು ಜಿ ಕತ್ತಲೆಡೆ ಅಟ್ಟಿಲ್ ಹಾಂ ಬತ್ತೆ ನಮ್ಮಕ್ಕೆ ಕರೆಂಟ್ ಇಜ್ಜಿಂದ ಎನ್ನಿನಿ ಬೊಕ್ಕ ತೂನಾಗ ಕಂಬ ಮಗರ್ದಿತ್ತಂಡಿಗೆ ಕಾಂಡೆ ಲೈನ್ ಮ್ಯಾನ್ ಪಂಡೇರ್ ಕಂಬ ಮಗರ್ದನಂದು ನಮ್ಮ ಮುಲ್ಪನಂಜಿ ಮದ್ಮೆದ ಹೊಲ್ದ ಅಲ್ಪ ಊರು ಐದಕ್ಕ ಬನ್ನಾಗ ನಮ್ಮ ತಿಂಡಿಗ ನನಗೆ ಅವ್ಲು ಇತ್ತೇರು ಹೋಟೆಲ್ ಲೈನ್ ಮ್ಯಾನ್ ಅವ್ರು ಪಂಡೇರು ಮೂಜರಂಟೆ ಕರೆಂಟ್ ಬೈದು ನಂದು ಮೂಜರಂಟೆ ಕರೆಂಟ್ ಬೈದು ನಾಡಲ್ಲಿ ನಮಗೆ ಕರೆಂಟ್ ಇಜ್ಜಿ ಮೀಟ್ರುಡು ಕೊತ್ತುಂಡು ಉಲ ಇಡೋದಾದ ಸ್ವಿಚ್ ಇದಂಗೆ ಗೊತ್ತು ಮತ್ತೆ ಕತ್ತಲೆಡೆ ಬೇಲೆ ಮಲ್ತುಂಡು ಬರ್ತೇರು ಕೂಡ ಇಲೆಕ್ಟ್ರಿಷನ್ ದಾದ ಬೋಲಾಂಡ ಕಲಿಯಾಗ ಬೋಲಾಂಡ್ ಎಂಗುಲು ಬರ್ತದ ಬೇಗ ಬರ್ಸದುಲ್ಲಾಗೆ ಬರ್ಸದು ಅವಸ್ಥೆ ಪರ್ಬ ನೀರೇ ನಾನು ಕೂಡ ರಾತ್ರಿ ಹಿಡ್ದೊಕ್ಕ ಲೈಟೇ ತೂತುಜಿ ಎಂಚಾಲ ಕರೆಂಟ್ದ ಪೂರ ಅದು ಮೀನು ಪೂರ ಮೂಡ್ದು ಮುಂಚೂರೆಂಕ ಅದೀಯೆ ಎನ್ ಮಾಡು ಗಂಟೆ ಕರೆಂಟ್ ಬಂಡ ಬಯ್ಯವರ ಸರಿಯಾದಿತ್ತುಂಡು ಅದಕ್ಕೆ ಕೂಡ ರೂಮ್ ಉಡ್ದಾದನ ಶಾರ್ಟ್ ಸರ್ಕಿಟ್ ಆದಿತ್ತು ರವ್ ಎಕಡೆ ಎಂಗುಲ್ ತೂತುಜ ಅಂಚ ಅದಕ್ಕೆ ಕೂಡ ಪಾಪ ಇಲೆಕ್ಟ್ರಿಷಿಯನ್ ಮೂಜಿ ಸಲ ಬತ್ತೀರು ಕಾಂಡವರ ಬೈಯವರ ಇತ್ತ ರಾತ್ರಿ ಅವರ ಕರೆಕ್ಟ್ ಮಂತ್ ಪೋಯರು ಪಾಪ ಎಂಚಲ ಹಾಂ ಈ ಬಯ್ಯಾನಗೊರ ಸರಿ ಮಂತಿರತ್ತ ಅಪಗ ತೆಡಿಲು ಬರ್ಸಿತ್ತು ನಾಂಡಲ ಪಾಪ ಬತ್ತದೊಂಜಿ ಸರಿ ಮಲ್ತು ಕೊರಿಯೆ ಕರೆಂಟ್ ಸರಿ ಆದಿತ್ತುಂಡು ಅಪಗ ಅದನ ಸ್ಮೆಲ್ ಬತ್ತಿಲ್ಲ ಕಾವಂದಿತ್ತು ಅಪಗ ಎಂಕ್ಲು ಹುಲ್ಲ ಚೆಕ್ ಮಲ್ಪರೆ ಪೋಯ್ಜೋಲ ಟಿ ವಿ ಅದನ್ನ ಬಂದು ಅಡೆಗೆ ಬುಡಿಯ ಬೊಕ್ಕ ಆಮೇತ ರೂಮು ಪುನದ ಅದನ್ನ ಜಾಸ್ತಿ ಪ್ಲಾಸ್ಟಿಕ್ ಬತ್ತಿಲಕ ಸ್ಮೆಲ್ ಬತ್ತಿಲ್ಲ ಕಾಣೆಂಕ್ ತೂನಾಗೊಂಜಿ ಪ್ಲಗ್ಡ್ ಒಂಥರ ಶಾರ್ಟ್ ಲಾಕ್ ಇತ್ತು ಅಂಚ ಬೊಕ್ಕ ಆಗ ಕೂಡ ಕಾಲ್ ಮಲ್ಪನ ಪಾಪ ಕೂಡ ರಾತ್ರಿ ಬೈದೆ ಎಂಕುಲ್ ಜಸ್ಟ್ ಪನ್ರಂದು ಕಾಲ್ ಮಲ್ತೀನಿ ಅಡ ಕೂಡ ಬತ್ತದು ಮಲ್ತೆ ಬರ್ಚಿನ್ ಮೂಜ್ ಅಂತಲ್ಲ ಮಲ್ತಿಜಿ ಮದಿಮಲ್ಲಾಗ್ಲೆ ಬೇಜಾರೆ ಬರ್ಚಿನ್ ಭೂತಾಯಿ ಒಂಜಿ ಇನಿ ಪಾಪ ಕರೆಂಟ್ ದಾರ ಮುಜಿ ಸರ್ ಇಲೆಕ್ಟ್ರಿಷಿಯನ್ ದಾರ ಇಲೆಕ್ಟ್ರಿಷಿಯನ್ ಅವರ್ನ ಮದ್ಮೆ ಆಯನ ಮದಿಮೆ ಪೋತೆ ಅನ್ನ ಆಯ್ತ ಬ್ಲಾಗ್ಲ ಮಲ್ದೆ ಅದೇ ಮುಜಿ ಸಲ ಬರ್ಪುಜಿ ನಿನ್ನೆ ಇನಿ ಎಂಗುಲ್ ಕತ್ತಲೆಡೆ ಕುಲ್ದೋಡು ಪಾಪ ಮುಜಿ ಸಲ ಏರ್ಲ ಬರ ಏರು ಅವಳ ಬೇಲೆ ನಮ್ಮ ಮಲ್ಪ ಇಲ್ಲದ ಬೇಲೆ ಅಕುಲೆ ಮಲ್ತಿನ ಅಕುಲೆ ಬರ್ಪುಜೇರಿ ಅಂಚಿನ ಅವಳು ಆಯೆ ಪಾಪ ಮುಜಿ ಸಲ ಅವಳ ಎಂಗುಳು ಇತ್ತ ಲಾಸ್ಟ್ಗೆ ಫೋನ್ ಅಂತ ಬರ್ರೆ ಪಂತುಜ ಅದೇ ಕಾಲು ಇಂಚೆ ಆ ಒಂದುಂಡು ಮಾತ್ರ ಪಂಡು ಬತ್ತದಿಲ್ಲ ಅಂಡು ಎನಿವೇಸ್ ಬತ್ತಿನ ಕೊಂಚಿ ರಿಪೇರಿ ಮಂತಿನ ಒಂಚಿ ಬಲ್ಲ ಥ್ಯಾಂಕ್ಸ್ ಸರಿ ಅರ್ಧ ಅರಡ ಪಂಡು ಕೂಡ ನಿಕ್ಕಂಡಲ್ಲ ಅಂಚ ಎನಿಟೀತು ಬೊಲ್ಪುಡುಲ್ಲ ಬೊಕೊಂಜಿ ಮದಿಮೆದ ಎಲ್ಯ ಬ್ಲಾಗ್ ಮೂಜಿ ಮದಿಮೆ ಪೊಂಡಲ್ಲ ಬಜ್ಜಿ ಎಲ್ಯ ಬ್ಲಾಗ್ ಡಾಯ ಪಂಡ ಎನ್ನ ಮದಿಮಲ್ಲ ಎನ್ನತ್ತು ಎಂಕು ಎನ್ನ ಮದಿಮಲ್ಲಕ್ಲೆ ಬೇಜಾರ ಬಲ್ಯದ ರಶ್ಮಿ ಅಕ್ಕ ಬತ್ತಿರತ್ತ ಒಂಜಿ ಖುಷಿ ಎಂಕಲಂಜಿ ಮದಿಮೆ ಬರ್ಪುಂಡತ್ತ ಒಂಜಾರ್ನ ಚಾನಲ್ಡ್ ಬಂದು ಒಂಜಿ ಆಸೆ ಡಿಪ್ಪೇರು ಅಂಚಿನ ಅವಳು ಪೋದು ಏನೋ ಒಂಜೇರೆ ಮಲ್ತಾಡ ಎಂಕಲ್ ನಡೆ ಬೈದೇರೆ ಎನ್ನೊಂಜಿ ವೀಡಿಯೋ ಎಲ್ಲ ಮಲ್ತಿಜೇರು ಫೋಟೋ ಅಲ್ಲದೆ ಇಜ್ಜೇರಿಂದ ಅವಳು ಪಂಡ ಮಾತಾಗಟ್ಟು ವೀಡಿಯೋ ಫೋಟೋ ಮಲ್ಪ ನಂಚೆ ಇಜ್ಜಾಂಡೆ ನಾನು ದಾರ ಆ್ಯಪ್ನ ಅಲ್ಪ ಅವಾಗ ಇಟ್ಟು ಮದಿಮ ರೂಮು ಪೂರ ಪೋದು ವಿಶ್ ಮಲ್ತು ಬಂದಾಗ ಓಡೆ ಅನು ಫೋಟೋ ವೀಡಿಯೋ ದೆಪ್ಪ ನಂಗೆ ಕೆಡ್ಡರ ಅಬ್ಜವು ಅಂಚೆ ಎತ್ತೀಜಿ ಬೊಕ್ಕ ಫೋಟೋಸ್ ಉಂಡು ಒಂಜಿ ರಡ್ಡೆತ ಫೋಟೋ ಉಂಡು ಒಂಜೆ ತಿಜ್ಜೆ ಒಂಜೆಕ್ ರಡ್ಡೆತ ಪಾರ್ದು ಒರ್ತಿಗೆ ಬೇಜಾರಾಯಿರ ಬಲ್ಯದ ಆಯ್ತು ಮೂಜಿಲ ಕೊರ್ಚಿಂದು ಓಲ ಪಾಡೊಂದು ಇಜ್ಜಿ ಸಾರಿ ಅದೇ ವಿಷಯ ಒಂಜೆನ್ನ ರಿಲೇಟಿವ್ನ ಬೊಕ್ಕೊಂಜಿ ಪಂಡತ ಕಾಂಡೆ ಪಂತತ ಪೂರ ಅಂಚ ಇನಿ ಪೋಪುನನೆ ಎಂಕ್ ಧೈರ್ಯ ಜನಗನ ಕರೆಂಟ್ ಇರ್ದ ಹತ್ರ ಪತ್ತರೆಗೆ ಬರ್ಪೆ ಪಂಡಿನ ಆರ್ಲ ಪತ್ತರೆಗೆ ಬರ್ಪೆ ಪಂಡಿನ ಎಲ್ಲ ಪಾಪ ಬೇಗ ಒರ್ಂಬರಕ್ಕೆ ಬೈದತೆ ಬತ್ತದ್ಲ ಅಪ್ಪ ಕರೆಂಟ್ ಇಜ್ಜಾಂಡ್ ಮುಲ್ ಕಂಬ ಬುಡ್ದು ನಮ್ಮ ಪೋತೀನಿ ಪೂರ ಇದನ್ನ ಕೇಬಲ್ ಇಜ್ಜಿ ನನ್ನ ಟಿ ವಿದದ ಅದಂತೂ ಓಡು ಅದಕ್ಕೆ ಮದಿಮದಂಜಿ ಬ್ಲಾಗ್ನ ಮುಗಿಪುಗ ಅದಂಬೆ ಬೇಗ ಇಟ್ಲ ಬೆಚ್ಚ
ಪಟಾಕಿದೆಯಾನು ಪಟಾಕಿ ಇದಾನ್ ಮದ್ವೆದ ಮಾತ್ರ ಈ ವ್ಲಾಗ್ ಪಾಡುವೆ ಪಟಾಕಿದೆಲ್ಲ ಪಾಡುವೆ ದಯಪಂಡ ಪಟಾಕಿದ ಮೇಯ್ನ್ ನಿಕ್ಲಿಗೆ ಯಾನ್ ಶೇರ್ ಮಲ್ಪೆರುಂಡು ಯಾನ್ ಪೋದು ಮಂಗ್ಯ ನನ್ನ ನಿಕ್ಕುಲ್ಲಾಯರ ಬಲ್ಲಿಂಗ್ ಯಾನಂಜಿ ಅವನ್ ಬೇತೇನೆ ಪನ್ಕೈತ ಡೀಟೇಲ್ಸ್ ಆದ ನಿಕ್ಲೆ ತೋಜಾಗ ಡೀಟೇಲ್ಸ್ ಆದ ಪನ್ಕಾಂದು ಅಂಚ 2 ಲೀಟರ್ ಪೇರುಂಡು ಐಟ್ ಒಂಜಿ ಅರ್ಧ ಲೀಟರ್ ದಾಕಿತೆ ಇಂದು ಮಲ್ತೆ ಜ್ಯೂಸು ಅಂಚ ಕರೆಂಟ್ ಬರ್ತದೆ ಗಿಟ್ಟು 7 ಗಂಟೆಲ್ಲ ಒಂಜಿ ಕಂಡು ತುಂಬ್ಕೊಂಡುಂಟು ಅಂಚ ಆವ ಪಂಡ ಮೀನ್ ಬರ್ತೀರ ಓ ಮೀನ್ ಯಾರಣ್ಣೆ